Hi guys, welcome back to channel. Hey guys, welcome back. ವಂಶಿನ ಬರ್ತ್ಡೇ ಸೆಲೆಬ್ರೇಷನ್ ವಿಡಿಯೋ ಕೂಡ ಪಾಡ್ದೆ. ಸೊ ಐಕ್ ಮಸ್ತ್ ಸೋಕಡೆ ಸಪೋರ್ಟ್ ಮಲ್ದರ್, ಮಸ್ತ್ ವ್ಯೂಸ್ ಆತಂದು ಅಂಚನೆ ಮಸ್ತ್ ಪಂಡ ಮಾತ ನೆಕ್ ದುಂಬುದ ವೀಡಿಯೋಸ್ ಕಂಪೇರ್ ಮಂತನ ಆ ವಿಡಿಯೋ ಮಸ್ತ್ ವ್ಯೂಸ್ ಆತಂದು. ಥ್ಯಾಂಕ್ ಯು ಸೋ ಮಚ್. ಇಂಚನೆ ಸಪೋರ್ಟ್ ಮಲ್ಪಲೆ ಅಂಚನೆ ಚಾನಲ್ ಸಬ್ಸ್ಕ್ರೈಬ್ ಲ ಮಲ್ತೊನ್ನೆ. ಒಂದು ಇನ್ನಿ ಮಂಗಳವಾರ ಪಂಡ ಮಾರ್ಚ್ 3 ಇನ್ನಿ ಗ್ರಹಣ. ಸೊ ಅಂಚಾದ್ ನೈಟ್ ಇನಿ ಯಾನ ಶಾಪ್ ಪೋತಿಜಿ ವಂಶಿ ಶಾಲೆರ್ದು ಸೀತೆ ಇಲ್ಲಡೆ ಬತ್ತಲ್ ಪೊಪ್ಪಲೆ ತೊಂದತ್ತೇರು ಇತ್ತೆ ಹೆಣ್ಮ ಗಂಟೆ ಆಂಡ್ ಎಂಕಲ್ನ ಮೀದ್ ಪೂರ ಆಂಡ್ ಮೀದ್ ಅಡಿಗೆಲ ಆಂಡ್ ಅಂಚ ಬಲ್ಲೆ ಅಡಿಗೆದಾದಂತು ನೆಟ್ ರೈಸ್ ಉಂಡು ಗ್ಯಾಸ್ ಪೋಡಾತೆ. ಸೊ ಅಂಚ ದೀತೆ ಚಾ ಎಂಕ್ಲೆಗ್ ಕಣ್ಣ ಚಾ ಫೇವ್ರೆಟ್. ಅಂಚ ಒಂದು ಕಣ್ಣ ಚಾ ನೆಟೆ ಕಜಿಪು ತೆತ್ತಿ. ಸೊ ತೆತ್ತಿ ಕಜಿಪಾತನ ಕುಡೊಂಜಿ ವಿಷಯ ಪನೀರುಂಡು ದಾದ ಪಂಡ ಮೂಲು ಫಿಶ್ ಕೊನತಿತ್ತತೆ ಐಕ್ ಮೇರೆ ಲೈಟ್ ಪ್ರಕನೆ ಇದೆ ಮೋಟ್ರ್ ಲೈಟ್ ಪ್ರ. ಸೊ ಇತ್ತೆ ರೈಸ್ ಉಂಡು ತುಷ್ಪವೆ ನಿಂಚುಂಡು ಐಟಂಚಿ ಮೋಟ್ರಲುಂಡು ಅಂಚನೆ ಮಿತ್ ಲೈಟ್ಲುಂಡು. ಕಲ್ನಗೀರು ಐಟದಾಯ್ತು ಒಂದು ಎಕ್ಸ್ಪ್ಲೈನ್ ಅನ್ಪ್ಲೆ. ಫಿಶ್ ಉಂಡು, ಲೈಟ್ ಉಂಡು, ಮುಖಂಗುಲು ಬಬಲ್ಸ್ ಉಂಡು ಅಂದ ಮುಖಂಗುಲಂಗಿ ಇದೆ ಉಂಡು, ಫೈರ್ ಉಂಡು ಚುಂಡು. ಹಲೋ ಫ್ರೆಂಡ್ಸ್, ಇಂದು ನೆಕ್ಸ್ಟ್ ಡೇ ಮಾರ್ನಿಂಗ್ ನಾನು ವ್ಲಾಗನ್ನು ಕಂಟಿನ್ಯೂ ಮಂತೊಂದುಲ್ಲೆ. ಏನ ಬೇಲೆ ಪೂರ ಅದು ಇತ್ತೆ 11 ಗಂಟೆ ನನಗೆ ಶಾಪ್ ಇದ್ದಾವೆ ಬೆಲೆ ಪೋಯ್ ಒಕ್ಕ ತಿಕ್ವೆ ಈತ್ ಪುರ್ತುಗು ಪೂರ ಶಾಪ್ಗೆ ಬಿದ್ದಲ್ಲ ಮಸ್ತ್ ದೊಂಬು ತಿಕ್ಕೊಂಡು ದೊಂಬು ಮಸ್ತ್ ದೊಂಬು ಇಂಕ ನಾನು ಇತ್ತೆ ಪೋಯ ರಿಕ್ಷಾ ತಿಕ್ಕೊಂಡಾದಲ್ಲ. ನಾನು ಶಾಪ್ಗೆ ರೀಚ್ ಆಯೆ. ಇತ್ತೆ ರೀಚ್ ಆಯ್ನಾತೆ ಅಂಚ ಏಪಲ್ ಇನಿ ಬುಧವಾರ. ಸೊ ವಂಶಕ್ಕೆ ಏಪಲ ಬುಧವಾರ ಕಲರ್ ಡ್ರೆಸ್ ಪಾಡಿರೆ ಪುನ ಇನಿ ಅಕ್ಲೆಗ್ ಸ್ಕೂಲ್ ಫೋಟೋ ದೆಪ್ಪರು ಅಂಚ ಕಲರ್ ಡ್ರೆಸ್ ಅತ್ತೆ ಯೂನಿಫಾರ್ಮ್ ಏನು ಪಾಡಿರೆ ಪಂತೇರು ಅಂಚ ಬೊಕ್ಕ ನೆಕ್ಸ್ಟ್ ವೀಕ್ ಹಿಡ್ದು ಬೊಕ್ಕ ಅಕ್ಲೆಗ್ ಎಕ್ಸಾಮ್ಗೆ ನಾನು ಒಂಜಿ ವಾರ ಶಾಲೆ ಬರ್ಪಿ ವಾರ ಮಾತ್ರ ಶಾಲೆ ಬೊಕ್ಕ ವಂಶಿಗ್ ರಜೆ. ಒಂಜಿ ವರ್ಷಲ ಮುಗಿಂದು ಶಾಲೆಗೆ ಪೋಯರ್ ಸ್ಟಾರ್ಟ್ ಮಂತದ್ದು ಇತ್ತ ಒಂದೊಂದು ಏತು ಬೇಗ ಟೈಮ್ ಪೋಂಡು ಒಂದು ಚ ಜಾಸ್ತಿ ಸೆಕೆ ಕುಲ್ಲರೆ ಆಪುಜಿ ನಾನು ಏಪ ಈ ಸೆಕೆ ಏಪ ಮುಗಿಪುಂಡಾದಾಪು. 1 hour later. ಗಂಟೆ ಮಧ್ಯಾಹ್ನದ 1 ಗಂಟೆ ಅವನ್ ಬತ್ತನ మీరు ವನಸಗನ್ ಪೋತೀರ ಬತ್ತದೈಕ ಯಾವನಸ ಯಾನಿಲ್ಲಲ್ಲದ್ದು ವನಸ್ಕನ ಇದೆ ಬೇಳೆ ಸಾರಲ್ಲ ವನಸ್ಲಕನ ಇದೆ ಅಂಚ ಬೇರೆಡ ಅಂಚಿ ಕಬಾಬ್ ಬತ್ತುಲ್ನ ಪಂಡೆ ಸೇರುಜಿ ಖಾಲಿ ಸಾರಡು ಬೊಕ್ಕ ವನಸ್ ಮನ್ಪುನಗ ತಿಕ್ವೆ ವನಸಗ ಕುಲ್ಲೆ ಕಬಾಬ್ ಕನ್ನ ತೇರು ವನಸಕ್ಕ
3 ಗಂಟೆ ಆಯಿತು. ವಂಶಿಂದ ತೊಂದರೆ ಬರ್ತಾಂಡು ಈರ್ ಪೋಪರ ಅಲ್ಲೇ ತೊಂದರೆ. A few minutes later. Ire ಕೊರಿಯಾರಗೆ ಅವೇ ಮುಗಿನಾ ಒಂದು ಚಿಂದಪುರಿ ಚುಂಬು ಒಂದೇ ತುಂಬಾ ಬಣ ಕೈಕಲಾಯ್ತು Hi guys, welcome back to channel. इंक 2 ದಿನ ರಜೆ ತಗೊಂಡಿಯಲ್ಲ ಅಂಜಿ ಶಾಲೆಗೆ. Much later. ಹಾಯ್, ಗುಡ್ ಮಾರ್ನಿಂಗ್. ಇನ್ನೀ ಗುರುವಾರ ವಂಶಿಗೆ ಹುಷಾರಿಜ್ಜಿ, ನನಗೆ ಚೂರು ಕೆಮ್ಮ ಲೈಟ್ ಅದು ಫೀವರ್ ಉಂಡು. ಸೊ ಒಂಚ ಮರ್ದಿಗೆ ಬಿದ್ದಾಡ್ತ ಬೊಕ್ಕ ಬತ್ತದ ಬಂದೆ. ಹಾಸ್ಪಿಟಲ್ಗೆ ಬತ್ತ మీరు ಟೋಕನ್ ಇರ್ತಾರని పోయారు. ఇంకా ಗಾಡಿ ಹಿಡ್ಕೊಂಡು ಬಂದ. ಬೈತದಕ್ಕೆ ಎಂಜಾಯ್ ಬರ್ತಾ ಚಾಪರಿಯರು ಇಂಕಲ್ ಮಸಾಲೆ ದೋಸೆ ತಿನ್ನೋ ಎಲ್ಲ ಚಾ ಕುಡಿದು ಭತ್ತ ಅಂಶಿ ಡಲ್ ಉಳ್ಳಲ್ಲ ಇಜ್ಜಿಯ ಆ ಚಾಕ್ಲೇಟ್ ತಿಂತಾನೆ. ಏನು ಅಂಶಿ ಅಂಶಿನ ಪೇಸ್ಟ್ ಮುಗಿತ್ತು ನಿಮಗೆ ಒಂದು ಚಂಜಿದೆ ತೊನಿಯರು ನಿಮಗೆ ಅಂಶಿಗೆ ₹8 ಅಂಶ ಪೇಸ್ಟ್ಗೆ ₹1 ಅಲ್ಲಿಗೆ ₹1 ಪೇಸ್ಟ್ ತಿಕ್ಕೊನ್ಗೆ ತುಕ್ಕ ತಿಕ್ಕೊನ ಇಂಕದಲ್ಲ ಒಚ್ಚಪ್ಪ ತಿಗಣ ಆ ಸೈಡ್ ಅದು ಕೊಡು नहीं मूल उनका ಹಾಯ್. ಒಂದು ಶುಕ್ರವಾರ ಇನ್ನು ಶುಕ್ರವಾರ ಈ ವ್ಲಾಗ್ಡ್ ಒಂದು ವಾರದ ವಿಡಿಯೋ ಉಂಡು ಚೂರು ಕ್ಲಿಪ್ಸ್ ಪಂಡ ಮಂಗಳವಾರ ಸ್ಟಾರ್ಟ್ ಬಂತದೆ. ಇನ್ನು ಶುಕ್ರವಾರ ಇನ್ನು ಅಪ್ಲೋಡ್ ಮಲ್ಪ ಈ ವಿಡಿಯೋನು. ಕೋಡೆ ಎಂಕಲ ವಂಶಿಗೆ ಹುಷಾರಿಜ್ಜಿ ಮರ್ತಕ್ಕೆ ಪೋದಿತ್ತದ ಅಂಚ ಇನ್ನು ಚೂರು ವಂಶಿ ಬೆಟರ್ ಉಳ್ಳಲು ಬಟ್ ಶಾಲೆ ಪೋತಿ ಚಾಲು ಪಂಡ ಚೂರು ಫುಲ್ ಕಮ್ಮಿ ಆದಾಯಕನೆ ಸೋಮವಾರ ಪೋಲಿಂದು ಬೇತ ಜೋಕ್ಲೆ ಪೂರ ಸ್ಪ್ರೆಡ್ ಆಪುಂಡತ ಬೇಗ. ಸೊ ಅಂಚ ತೆಮ್ಮ ಚೂರುಂಡು ಬೊಕ್ಕ ಜ್ವರ ಪೂರ ಕಮ್ಮಿ ಆತಂಡು ಅಂಚ ಈ ವಿಡಿಯೋನು ತೂಲೆ ಲಾಸ್ಟ್ ಮುಟ್ಟ ತೂಲೆ. ವಿಡಿಯೋ ಇಷ್ಟ ಅಂದ ಲೈಕ್ ಮಲ್ಪಲೆ ಅಂಚನೆ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ತದ ತೂಲೆ. ನಾನೊಂಜಿ ಬ್ಲಾಗ್ ತಿಕ್ಕಗ
ಅಡೆಮುಟ ಬಾಯ್ ಬಾಯ್ ಬಲ್ಲೆ ಬಾಯ್